ಸೊಲ್ಮೆಲು ನಮ್ಮ ಕುಡ್ಲಾತುಳು ವಾರ್ತೆಲು ಇತ್ತೆ ವಾರ್ತೆದ ವಿವರ ಕ್ರಾಂತಿಕಾರಿ ಪರಿವರ್ತನೆಡು ರಾಷ್ಟ್ರಗೂ ತಪಸ್ಸುದಂಚಿನ ಸೇವೆ ಕೊರ್ನಾರ್ ಡಾಕ್ಟರ್ ವೀರೇಂದ್ರ ಹೆಗ್ಗಡೆರಂದು ಕರ್ನಾಟಕ ವಿಧಾನಸಭೆತ ಸಭಾ ಗುರಿಕಾರ್ಯರು ವಿಶ್ವೇಶ್ವರ ಹೆಗಡೆ ಕಾಗೇರಿ ಪಂತ್ಯರು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಮಹೋತ್ಸವ ಸಭಾಭವನದ ನಡೆದಿನ ಡಾಕ್ಟರ್ ವೀರೇಂದ್ರ ಹೆಗ್ಗಡೆರ್ನ ಪಟ್ಟಾಭಿಷೇಕದ 55ನೇ ವರ್ಷಾಚರಣೆಡು ಆರು ಪಾತಿರಿಯರು. ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಧರ್ಮಾಧಿಕಾರಿ ರಾಜ್ಯಸಭಾ ಸದಸ್ಯರ ಡಾಕ್ಟರ್ ವೀರೇಂದ್ರ ಹೆಗ್ಗಡೆರ್ನ 55ನೇ ವರ್ಷದ ಪಟ್ಟಾಭಿಷೇಕ ವರ್ಧಂತ್ಯೋತ್ಸವ ಸೋಮವಾರ ಧರ್ಮಸ್ಥಳದ ಮಹೋತ್ಸವ ಸಭಾಭವನ ನಡೆತಂಡ ದುಂಬತ್ತ ವೀರೇಂದ್ರ ಹೆಗ್ಗಡೆರನ ಕ್ಷೇತ್ರದ್ದು ಸಭಾಭವನಗೂ ಮೆರವಣಿಗೆ ಎತ್ಕೊಂಡಿರ ಸಭಾಲೇಸಡ್ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ಸಿಇಒ ಅನಿಲ್ ಕುಮಾರ್ ಎತ್ಕೊಂಡಿರ. ಕರ್ನಾಟಕ ರಾಜ್ಯ ವಿಧಾನಸಭಾ ಗುರುಕಾರ್ಯರು ವಿಶ್ವೇಶ್ವರ ಹೆಗಡೆ ಕಾಗೇರಿ ಮಲ್ಲಪಿನರಾದ ಪಾಲ್ದಿತ್ತೊಂದು ಶ್ರೀಧಾಮ ಮಾಣಿಲದ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ಡಾಕ್ಟರ್ ಹೇಮಾವತಿ ವಿ ಹೆಗ್ಗಡೆ ಶಾಸಕರ ಹರೀಶ್ ಪುಂಜಾಯಿತದ ವೀರೇಂದ್ರ ಹೆಗ್ಗಡೆರಿಗೆ ಮೆಚ್ಚುಗೆದ ಮರ್ಯಾದೆ ಮಲ್ತಿರ. ಬೇತೆ ಬೇತೆ ಕ್ಷೇತ್ರ ವಲಯಲಿನ ನಾಯಕರ ಮಾಲೆ ಪಾಡದ ಪುರ್ಪ ಕೊಟ್ಟು ಮರ್ಯಾದೆ ಸಂದಾಯರ. ವಿಶ್ವೇಶ್ವರ ಹೆಗಡೆ ಕಾಗೇರಿ ಪಾತಿರ್ದ ಸತ್ಯ ಧರ್ಮ ನ್ಯಾಯ ನೀತಿದ ನೆಲೆಟ್ ಸನಾತನ ಸಂಸ್ಕೃತಿ ರಕ್ಷಣದ ಒಟ್ಟುಗು ಮನಸ್ಸು ಪರಿವರ್ತನೆ ಹೆಗ್ಗಡೆರು ಬೇತೆ ಬೇತೆ ಕ್ಷೇತ್ರಲೆಡು ಮಲ್ತಿನ ಸೇವಾ ಕಾರ್ಯಲು ಕ್ರಾಂತಿಕಾರಿ ಪರಿವರ್ತನೆ ರಾಷ್ಟ್ರಗೂ ತಪಸ್ಸುದಂಚಿನ ಸೇವೆ ಕೊಡ್ತಿರು. ಅರೆನ ಸೇವೆಯನ್ನು ಗುಮನುಗುದಿತ್ತನ್ನ ಪ್ರಧಾನಿ ನರೇಂದ್ರ ಮೋದಿ ಅರೆನ ರಾಜ್ಯಸಭಾ ಸದಸ್ಯರಾದ ನಾಮ ನಿರ್ದೇಶನ ಮಲ್ತದೆರಂದು ಪಂಡ್ಯರ. ಸೂರ್ಯ ಮುಳುಗುತ್ತಿರುವಾಗ ಕತ್ತಲು ಆವರಿಸುತ್ತೆ. ಕತ್ತಲಲ್ಲಿ ತನ್ನದೇ ಆದಂತಹ ಸಾಮ್ರಾಜ್ಯದ ಅದು ಸ್ಥಾಪನೆ ಆಗುತ್ತೆ. ಆದರೆ ನಾವು ಈ ಬೆಳಕಿನ ಹಬ್ಬ ಆಚರಿಸುವಂಥ ದೀಪಾವಳಿಯ ಈ ಸಂದರ್ಭದಲ್ಲಿ ರವೀಂದ್ರನಾಥ್ ಟ್ಯಾಗೋರ್ ಅವರು ಹೇಳಿರೋ ಆ ಮಾತನ್ನು ಸ್ಮರಿಸ್ಕೊಳ್ಬೇಕು. ಸೂರ್ಯ ಮುಳುಗಿದಾಗ ಕತ್ತಲಾಗತ್ತೆ. ಆ ಕತ್ತಲನ್ನು ದೂರ ಮಾಡೋದಕ್ಕೆ ಯಾರಿದ್ದಾರೆ ಅಂತ ಸೂರ್ಯ ಕೇಳಿದರೆ ನಾವೆಲ್ಲರೂ ಹೇಳಬೇಕು, ನಿನ್ನಷ್ಟು ಪ್ರಕಾಶಮಾನವಾಗಿ ಬೆಳಕನ್ನು ಕೊಡ್ಲಿಕ್ಕೆ ಆಗದೇ ಇರಬಹುದು ಸೂರ್ಯ, ಆದರೆ ಚಿಕ್ಕ ಹಣತೆಯಾಗಿ ನನ್ನ ಸುತ್ತಲಿನ ಕತ್ತಲನ್ನು ದೂರ ಮಾಡ್ತೀನಿ ಅನ್ನುವಂತಹ ಒಂದು ಸಂದೇಶವನ್ನು ನಾವು ನೀಡಬೇಕು. ಹೆಗ್ಗಡೆರು ಪಾತಿರ್ದ ಪಟ್ಟಾಭಿಷೇಕಗೂ ಐತನೇ ಐನ ಜವಾಬ್ದಾರಿ ಉಂಡು. ಕರ್ತವ್ಯ ಜವಾಬ್ದಾರಿ ದೈವ ದೇವರನ ಸೇವೆದ ಒಟ್ಟುಗು ಸಾನ್ನಿಧ್ಯ ರಕ್ಷಣೆ ಸಮಾಜ ಸೇವೆ ಮುಖ್ಯವಾದುಂಡು ಪಣ್ಣಿನ ಆರು ಗ್ರಾಮಾಭಿವೃದ್ಧಿ ಯೋಜನೆದ ಸಾಧನೆಯನ್ನು ದುಂಬುದಿಯೇರ. ವಾತ್ಸಲ್ಯ ಕಾರ್ಯಕ್ರಮ ಸರ್ಕಾರಿ ಶಾಲೆಗೆ ಬೆಂಚ್ ಡೆಸ್ಕ್ ಕೆದು ಬುಲೆಚಿಲ್ ಶುದ್ಧ ಗಂಗಾ ಯೋಜನೆ ಸಾಮಾನ್ಯ ಸೇವಾ ಕೇಂದ್ರ ಶೌರ್ಯ ಸ್ವಯಂ ಸೇವಕರನ ಕೂಟ ಆಸ್ಪತ್ರೆಗೆ ಸಿಟಿ ಸ್ಕ್ಯಾನ್ ಯಂತ್ರ ರೈತ ಉತ್ಪಾದನಾ ಕೇಂದ್ರ ಇಂಚಿತ್ತಿ ಹೊಸ ಯೋಜನೆಯನ್ನು ಡಾಕ್ಟರ್ ವೀರೇಂದ್ರ ಹೆಗ್ಗಡೆರು ಘೋಷಣೆ ಮಾಡ್ತಿರ. ಮುಖ್ಯವಾಗಿ ಈ ವರ್ಷ ಗ್ರಾಮೀಣಾಭಿವೃದ್ಧಿ ಯೋಜನೆ ನಮ್ಮ ಮೂಲ ಶಕ್ತಿಯಾಗಿ ಪರಿಣಮಿಸಿದೆ. ಒಂದು ರೀತಿಯಲ್ಲಿ ಅದು ಕಾರ್ಯಕ್ರಮವನ್ನು ಮಾಡುತ್ತದೆ, ದಾನವನ್ನು ಮಾಡ್ತದೆ, ಪರಿವರ್ತನೆಯನ್ನು ಮಾಡ್ತದೆ, ಕಾರ್ಯಕ್ರಮಗಳ ಅನುಷ್ಠಾನವನ್ನು ಕೂಡ ಮಾಡುತ್ತದೆ. ಈಗ ಈ ವರ್ಷದ ಹೊಸ ಕಾರ್ಯಕ್ರಮವಾಗಿ ವಾತ್ಸಲ್ಯ ಕಾರ್ಯಕ್ರಮ ಒಂದು ಕಾರ್ಯಕ್ರಮ ಹಮ್ಮಿಕೊಂಡಿದ್ದಾರೆ. ವಯಸ್ಸಾದವರಿಗೆ, ಮುದುಕರಿಗೆ ಅಥವಾ ತಂದೆ ತಾಯಿಗಳು ಮಕ್ಕಳಿದ್ರೂ ಕೂಡ ಅನಾಥರಾಗಿರುವಂಥ ಬಹಳ ಜನ ಇದ್ದಾರೆ. ಮಕ್ಕಳಿಲ್ಲದೆಯೂ ಅನಾಥರಾಗಿರುವಂಥವ್ರು ಯಾರಿದ್ರು ಕೂಡ ಅವರಿಗೆ ರಕ್ಷಣೆಗಾಗಿ ವಾತ್ಸಲ್ಯ ಅಂತ ಒಂದು ಕಾರ್ಯಕ್ರಮವನ್ನು ಪ್ರಾರಂಭಿಸಿದ್ರು. ಮನೆ ಕಟ್ಟಿಕೊಡುವಂಥ ಒಂದು ಕಾರ್ಯಕ್ರಮ. ಈಗ ಈ ವರ್ಷಕ್ಕೆ 500 ಮನೆಗಳನ್ನು ಈ ರೀತಿ ವೃದ್ಧರಿಗೆ 5 ಕೋಟಿ ರೂಪಾಯಿ ವೆಚ್ಚದಲ್ಲಿ ನಿರ್ಮಾಣ ಮಾಡುವ ಯೋಜನೆ ಹಾಕೊಂಡಿದ್ದೇವೆ. ಕೆರೆ ವಿಸ್ತರಣಾ ಅಭಿವೃದ್ಧಿ ಕಾರ್ಯಕ್ರಮ ಅಂದರೆ ಜನರ ಸಹಭಾಗಿತ್ವದಲ್ಲಿ ಕೆರೆಗಳ ಹೂಳು ತೆಗೆದು ಅಭಿವೃದ್ಧಿ ಕಾರ್ಯಕ್ರಮ ಇದೆ. ಇದುವರೆಗೆ 500 ಆಗಿದೆ. ಈ ವರ್ಷ ಮತ್ತೆ 100 ಕೆರೆಗಳ ಅಭಿವೃದ್ಧಿ ಕಾರ್ಯಕ್ರಮವನ್ನು ಯೋಜಿಸಿಕೊಂಡಿದ್ದಾರೆ. ಹಾಗೆ ಶುದ್ಧ ಗಂಗಾ ಅಂತ ಹೇಳಿ ಶುದ್ಧ ಗಂಗೆಯನ್ನು ಕೊಡುವಂಥ ನೀರು, ಕುಡಿಯುವ ನೀರನ್ನು ಕೊಡುವಂಥ ಎಷ್ಟೋ ಕಾಯಿಲೆಗಳು ಇವತ್ತು ಕಾಣೆಯಾಗಿದ್ದಕ್ಕೆ ಕಾರಣ ಅಥವಾ ಮರೆಯಾಗಿದ್ದಕ್ಕೆ ಕಾರಣ ಶುದ್ಧ ನೀರು. ಡಿ ಸುರೇಂದ್ರ ಕುಮಾರ್, ಪ್ರೊಫೆಸರ್ ಎಸ್ ಪ್ರಭಾಕರ್, ಡಿ ರಾಜೇಂದ್ರ ಕುಮಾರ್, ವಿಧಾನ ಪರಿಷತ್ ಸದಸ್ಯರು ಪ್ರತಾಪ ಸಿಂಹನಾಯಕ್, ದುಂಬುದ ಮಂತ್ರಿ ಅಭಯ ಚಂದ್ರ ಜೈನ್, ಎಸ್ಟಿ ಸಂಪತ್ ಸಾಮ್ರಾಜ್ಯ ಶಿರ್ತಾಡಿ ಪಾಲ್ದಿತ್ತೊಂಡೆರ. ಉಪನ್ಯಾಸಕರು ಮಹಾವೀರ ಜೈನ್, ಕಾರ್ಯಕ್ರಮ ಸುಧಾರ್ತೆ ಕೊರಿಯರ್.
ತರಬೇನಿಡು ನರಳೊಂದಿತ್ತಿನ ಕಾಲೇಜ್ ಕಲ್ಪನ ಭವ್ಯ ಪಂಪನ ಜವಂದಿ ಮರ್ದು ಮಲಿಪಂದೆ ತೀರ್ನ ಬೇಜಾರ್ದ ಸಂಗತಿ ಬಂಟ್ವಾಳ ತಾಲೂಕದ ಮಂಚಿಡು ನಡೆತದಂಡು. ಮಂಚಿ ಗ್ರಾಮದ ಮಣ್ಣಗುರಿತ ರತಿ ಕುಲಾಲ್ರನ 20 ವರ್ಷ ಪ್ರಾಯದ ಮಗಳು ಭವ್ಯ ಪುತ್ತೂರು ಪ್ರಥಮ ದರ್ಜೆ ಮಹಿಳಾ ಕಾಲೇಜಿಡು ಕಲ್ತೊಂದಿತ್ತೇರು. ತರಬೇನಿಡು ನರಳೊಂದಿತ್ತಿನ ಕಾಲೇಜ್ ಕಲ್ಪನ ಒಡ್ತಿ ಮರ್ದಪಲ್ಲಿ ಪಂದೆ ತೀರ್ನ ಬೇಜಾರ್ದ ಸಂಗತಿ ಬಂಟ್ವಾಳ ತಾಲೂಕದ ಮಂಚಿಡ್ ನಡೆತದಂಡ. ಮಂಚಿ ಗ್ರಾಮದ ಮಣ್ಣ ಕುರಿತ ರತಿ ಕುಲಾಲ್ರನ ಮಗಲು 20 ವರ್ಷದ ಭವ್ಯ ಜೋರ್ದ ತರಬೇನಿಡು ತೀರ್ನ ಜವಂದಿ ಆದುಲ್ಲೆರ. ಭವ್ಯ ಪುತ್ತೂರು ಪ್ರಥಮ ದರ್ಜೆ ಮಹಿಳಾ ಕಾಲೇಜಿಡು ಬರವು ಕಲ್ತೊಂದಿತ್ತದು. ಕೆಲವು ದಿನದ್ದು ತರಬೇನೆಂದು ಉರ್ದ ಖಾಸಗಿ ಡಾಕ್ಟರ್ಡ ಪರೀಕ್ಷೆ ಮಲ್ಪಾದ ಮರ್ದು ತತನೊಂದಿತ್ತೆರ. ಅಂಡ ಐತಾರ ರಾತ್ರಿ 7 ಗಂಟೆದ ಪುರ್ತು ತರಬೇನೆ ತೋಜಿದು ಕಕ್ಕದೇರ. ತರಬೇನೆ ಹೆಚ್ಚಾದ ಕಕ್ಕೊಂದಿತ್ತಿನ ಭವ್ಯನು ಮನದಾನಿ ಪುಲ್ಯ ಕಾಂಡೆ 4 ಗಂಟೆದ ಪುರ್ತುಗು ಬಂಟ್ವಾಳ ಸರ್ಕಾರಿ ಆಸ್ಪತ್ರೆಗೆ ತೊಂದುಬೋದು. ಡಾಕ್ಟರ್ ಪರೀಕ್ಷೆ ಮಲ್ತದು ಹೆಚ್ಚಿನ ಮರ್ದುಗು ಕುಡ್ಲದ ವೆಲ್ಲಾಕ್ ಆಸ್ಪತ್ರೆಗೆ ಕಡಪುಡ್ದೇರ. ಅಂಡ ವೆಲ್ಲಾಕ್ ಆಸ್ಪತ್ರೆಗೆ ನೂತ ಎನ್ಮ ಆಂಬ್ಯುಲೆನ್ಸ್ ಸಾಗಾಂಡಲ ಸಾದಿನ ಡುಟೆ ಭವ್ಯ ತಿರ್ದಿನ ಬಗೆಟ್ ಅಲ್ಪದ ಡಾಕ್ಟರ್ ತೆರಿಪಾದಿರ. ಬಂಟ್ವಾಳ ಗ್ರಾಮಾಂತರ ಸ್ಟೇಷನ್ ಕೇಸ್ ಪಾಡ್ದಂಡ. ದುಂಬು ಭಾರತ ದೇಶನು ಆಳ್ದಿನ ಬ್ರಿಟಿಷರ್ನ ಬ್ರಿಟನ್ ದೇಶಗೂ ಭಾರತ ಮೂಲದ ರಿಷಿ ಸುನಾಕ್ ಪ್ರಧಾನಮಂತ್ರಿ ಆತಿರು. ಆಕಿರಿಗೆ ಹಂತೊಡಿತ್ತಿನ ಪೆನ್ನಿ ಮೊರ್ಡಾಂಟ್ ಪಂತೊಡ್ದು ಪಿರದಿತ್ತಿನಿಡ್ದವರ ಏರ್ಲಾ ಎದುರುಗುದಂತೆ ರಿಷಿ ಸುನಾಕ್ ಸುಲಭಡು ಪ್ರಧಾನಿ ಆತಿರು. ದುಂಬು ಭಾರತ ದೇಶನು ಆಳ್ದಿನ ಬ್ರಿಟಿಷರ್ನ ಬ್ರಿಟನ್ ದೇಶಗೂ ಭಾರತ ಮೂಲದ ರಿಷಿ ಸುನಾಕ್ ಪ್ರಧಾನಮಂತ್ರಿ ಆತಿರು. ಅಕ್ಕಿರಿಗೆ ಪಂತೊಡಿತ್ತಿನ ಪೆನ್ನಿ ಮೊರ್ಡಾಂಟ್ ಪಂತೊಡ್ದು ಪಿರದಿತ್ತದ ಏರ್ಲಾ ಎದುರುಗುದಂತೆ ರಿಷಿ ಸುನಾಕ್ ಸುಲಭಡು ಪ್ರಧಾನಿ ಆತಿರು. ಬ್ರಿಟನ್ ದೇಶದ ದುಂಬುದ ಪ್ರಧಾನಿ ಬೋರಿಸ್ ಜಾನ್ಸನ್ ಓಟುಗುಂತು ಜಿಂದು ಪಿರಜಾರ್ನಗನೆ ರಿಷಿ ಪ್ರಧಾನಿ ಪಟ್ಟಗೇರ್ನ ನಿಘಂಟಾದಿತ್ತಂಡ. 1 ತಿಂಗಳು ದುಂಬು ನಡತಿನ ಬ್ರಿಟನ್ ಪ್ರಧಾನಿ ಓಟುಡು ರಿಷಿ ಸುನಾಕ್ ಲಿಜ್ ಟ್ರಸ್ ಎದುರುಡು ಸೋತುದಿತ್ತೆರ. ಲಿಜ್ ಟ್ರಸ್ ಪ್ರಧಾನಿ ಪಟ್ಟೊಗೇರ್ನಲ ಪಣೋಕ ಸಮಸ್ಯೆ ಬಕ ಸರ್ಕಾರದ ನೀತಿಡ್ದು ದುಂಬು ಪೊಯ್ರೆ ಸಾಧ್ಯ ಒಂದೆ ಅಧಿಕಾರ ಹೊರರ್ದೊನನೆ 45 ದಿನಟೆ ರಾಜಿ ಕೊಡ್ತು ಪಿದಾಯಿ ಬೈದೆರ. ಲಿಜ್ ಟ್ರಸ್ ಪಿದಾಯಿ ಬತ್ತಿ ಬಕ ಹೊಸ ಪ್ರಧಾನಿ ಅಜಪ್ಪುಗು ತಯಾರು ನಡೆದುತ್ತಿತ್ತಂಡ. ಪುದರ್ಪು ಉದ್ಯಮಿ ಇನ್ಫೋಸಿಸ್ ನಾರಾಯಣಮೂರ್ತಿ ಬಕ ಸುಧಾಮೂರ್ತಿಯರ್ನ ಮರ್ಮಯಾದುಪುನ ರಿಷಿ ಸುನಾಕ್ ಬ್ರಿಟನ್ 5 ಸರ್ತಿ ಸಂಸದರಾತಿರ. 2 ಸರತ 17 ರಿಚ್ಮಂಡ್ ಕ್ಷೇತ್ರದ್ದು ಸುರುತ ಸರ್ತಿ ಸಂಸದರಾದ ಗೆಂದಿನೇಟು ಬಕ್ಕ 2 ಸರತ 17 2 ಸರತ 13 ಮೀಟ್ಲ ಗೆಂದಿದೆರ. 2 ಸರತ 17 ಮೀಟ್ ಮಂತ್ರಿಯಾದ ಸರಕಾರಿ ಸೇವೆಗೆ ಪಜ್ಜಿದಿನ ಸುನಾಕ್ರೆನ 2 ಸರತ 14 ಜುಲೈಡ್ ಬ್ರಿಟನ್ ಪಣೋಕಾಸ್ದ ಮುಖ್ಯ ಕಾರ್ಯಂತರಾದ ಅಧಿಕಾರ ಕೊಡ್ದಿತ್ತೆರ. 2 ಸರತ 28 ಬ್ರಿಟನ್ದ ಪಣೋಕಾಸ ಮಂತ್ರಿಯಾದ ಅಧಿಕಾರ ದೆತ್ತೊಂದೆರ. ತುಳುವಾಲ ಬಲಿಯೇಂದ್ರನು ತುಳುನಾಡಿಗೆ ಎತ್ಕೊನ್ನ ದೀಪಾವಳಿ 3 ದಿನದ ತುಡಾರ ಪರ್ಬುಡು ಅಂಗಡಿ ಪೂಜೆ ನಡಪಾವಿರ. ಅಂಗಡಿ ಪೂಜೆ ಪಂಡ ಲಕ್ಷ್ಮೀ ಪೂಜೆ ಆದುಂಡು. ಕುಡ್ಲಾ ಕುಡಿಯಾಲ ಬೈಲ್ದ SL ನಾಯಕ್ ಬೊಕ್ಕ SS ನಾಯಕ್ ಚಾರ್ಟೆಡ್ ಅಕೌಂಟೆಂಟ್ ಸಂಸ್ಥೆಡ್ ಸೋಮವಾರ ಲಕ್ಷ್ಮೀ ಪೂಜೆ ನಡಪಾಯಿರು. ತುಳುನಾಡು ಬೋಂತೆಲ್ ತಿಂಗೊಲ್ದ 3 ದಿನ ಇತ್ತೆ ದೀಪಾವಳಿ ತುಡಾರ ಪರ್ಬದ ಗವಜಿ ನಡ್ತೊಂದುಂಡು. ತುಳುವಾಲ ಬಲಿಯೇಂದ್ರನ ವರ್ಷಲ ತುಳುನಾಡಿಗೆ ಎತ್ಕೊನ್ನ ಈ ಆಚರಣೆ ಪರ್ಬ ಪಂಡೆ ಮಲ್ಲ ಪುದರ್ ಪಡಿತಂಡ. ದೀಪಾವಳಿದ ಬೇತೆ ಬೇತೆ ಆಚರಣೆ ಒಂಜೆ ಅಂಗಡಿ ಪೂಜೆ. ಅಂಗಡಿ ಪೂಜೆ ಪಂಡ ಲಕ್ಷ್ಮೀ ಪೂಜೆ. ಬೇರ ಸಾರದಕ್ಲು ಆಫೀಸ್ ಸಂಸ್ಥದಕ್ಲು ವರ್ಷಲ ದೀಪಾವಳಿಗೆ ಲಕ್ಷ್ಮೀ ಪೂಜೆ ಕರಿಪೇರ. ಅಂಗಡಿ ಪೂಜೆ ಹೆಚ್ಚಾದ ಕಿರಿತ ದಿನ ಆಂಡ ಲಕ್ಷ್ಮೀ ಪೂಜೆಂದು ಕರಿಪನಕ್ಲು 2ನೇ ದಿನ ಕಾರ್ಯಕ್ರಮದ ಇವನ್ವೇರು. ಆಂಡ ಈ ಸರ್ತಿ 2ನೇ ದಿನ ಅಮಾಸಿಗೆ ಸೂರ್ಯಗ್ರಹಣ ಇತ್ತಿ ನಡೆದ ಅವರ ಅವೇನು ಕೆಲವರು ಸುರುತ ದಿನನೇ ಕರಿತಿದ್ದೇರ. ಕುಡ್ಲ ಕುಡಿಯಾಲ ಬೈಲ್ದ SL ನಾಯಕ್ ಬೊಕ್ಕ SS ನಾಯಕ್ ಚಾರ್ಟೆಡ್ ಅಕೌಂಟೆಂಟ್ ಸಂಸ್ಥೆಲೆಡ್ ಸೋಮವಾರ ಮಧ್ಯಾಹ್ನ ಶ್ರೀ ಲಕ್ಷ್ಮೀ ಪೂಜೆ ನಡಪಾಯಿರ. SL ನಾಯಕ್ ಬೊಕ್ಕ SS ನಾಯಕರ ಕುಟುಂಬ ಸಂಸಾರದಕ್ಲು ದೋಸ್ತಿ ಬಂದಲು ಲೆಕ್ಕ ಪರಿಶೋಧನೆ ಮಲ್ಪಾವನ್ನ ಮಾತಾ ಸಂಘ ಸಂಸ್ಥದಕ್ಲು ಪಾಲ್ದೊಂಡೆರ.
ಕೊರಗಜ್ಜ ಭಕ್ತವೃಂದ ಕುಡ್ಲದ ನಿಲೆಟ್ ಸುವರ್ಣ ಪ್ರತಿಷ್ಠಾನ ಕರ್ನಿರೆಂದೆತ ಒಟ್ಟು ಸೇರಿಗೆಡ್ ಯಕ್ಷಗಾನ ಕೃತಿ ಬಿಡುಗಡೆ ಬಿಡ್ದು ಕೊರ್ಪುನ ತಮ್ಮನದಲ್ಲಿ ಸುಬ್ಬಕ ಅಜ್ಜೆ ಕೊರಗಜ್ಜೆ ಆಟ ಐತಾರ ಕುಡ್ಲದ ಪುರಭವನಡು ನಡೆತಂಡು. ಕೊರಗಜ್ಜ ಭಕ್ತವೃಂದದ ಕುಡ್ಲದ ನಿಲೆಟ್ ಸುವರ್ಣ ಪ್ರತಿಷ್ಠಾನ ಕರ್ನಿರೆದ ಜತೆ ಸೆರಿಗಿಡ ಐತಾರ ಯಕ್ಷಗಾನ ಕೃತಿ ಬಿಡುಗಡೆ ಬಿಡ್ದು ಪ್ರಾರಂಭಕ ತಮ್ಮನದ ಮರ್ಯಾದಿಲೆ ಸುಬ್ಬಕ ಆಟ ಅಟ್ಟಣೆ ಮಲ್ತದಿತ್ತಾರೆ. ಕಿತ್ತೂರು ರಾಣಿ ಚೆನ್ನಮ್ಮ ರಾಜ್ಯ ಪ್ರಶಸ್ತಿ ಪಡೆದಿನ ಯಕ್ಷ ಧ್ರುವ ಪಟ್ಲ ಫೌಂಡೇಶನ್ ಟ್ರಸ್ಟ್ದ ಪುಂಜು ಘಟಕದ ಗುಡ್ಲದ ಗುರ್ಕಾರ್ದಿ ಪೂರ್ಣಿಮಾ ಯತೀಶ್ ರೈ ಕಾರ್ಯಕ್ರಮ ಉದೀಪನ ಮಲ್ತದ ಎಡ್ಡೆಪು ಬೈಕಿಯರ್ ಕಟೀಲ್ ಲಕ್ಷ್ಮೀನಾರಾಯಣ ಅಸ್ರಣ್ಯರ ಆಶೀರ್ವಚನ ಕುರಿಯರ ನಮ್ಮ ಧರ್ಮದ ಚಿಂತನೆಲ ಒಂಜಿ ರೀತಿ ದಾಖಲೆಗೆ ಅರ್ಥ ಆಪಣಲ್ಕ ತೆರಿಯುಣಲ್ಕ ಅನ್ಯಾಯ ಮಲ್ತನಾಯಕತಕ್ಕ ಶಿಷ್ಯ ಆಪುಂಡು ನಮ್ಮ ಹಿಂದೂ ಧರ್ಮದ ಚಿಂತನೆ ಇಚ್ಚಿನ ಅಂದು ತೋಯ್ಪಾವನ ತೊಟ್ಟುಗು ಇತ್ತ ಐಟ್ಲಮಲ್ಲ ಈ ಸಾಧನೆ ನಮ್ಮ ಊರ್ದ ಎಡ್ಡೆ ಭಾಷೆ ಬಹುಶಃ ನಮ್ಮ ಅವನು ಬರಿಕಿದೀದು ತುಳುನು ಬರಿಕಿದೀದು ತುಳುದ ರುಚಿಯ ಗೊತ್ತಿಜ ನಲಕ ಬಿಡ್ತೀರಿ. ನಮ್ಮ ತುಳು ಭಾಷೆಡು ಏತಿ ಎಡ್ಡೆ ಭಾಷೆ ಉಂಡು, ಏತಿ ಎಡ್ಡೆ ಪಾತೆರಲ್ಲುಂಡು, ಎಡ್ಡೆಡ್ಡನ್ನ ಪಾತೆರ ಎಡ್ಡೆಡ್ಡೆ ಮುಖಾಂತರ ಬಹುಶಃ ಮೇರೆ ಪೊರ್ಲುಡು ಬಂಡೇರು ಅಶ್ಲೀಲವಾಯಿನ ಬರಿಕಿದಿಂದ ನಮ್ಮ ಲಾಯ್ಕ ಆಪುಂಡು ಅಂಜ ಲಾಯ್ಕದ ಭಾಷೆಡು ಸಮಾಜವು ನಮ್ಮ ಹೊಸ ಕಥೆಗಳೇನು ಪೂರ ಜನಗಳಿಗೆ ಮುಟ್ಟೋಳಕ್ಕೆ ಬಲ್ತದೆ. ನಮ್ಮ ಜನಗಳಿಗೆ ಈ ಸಂಸ್ಕಾರ ಕೊಟ್ಟಿನ ತೊಟ್ಟಿಗೂ ನಮ್ಮ ತುಳು ಭಾಷೆಲ ಅಂತಾರಾಷ್ಟ್ರೀಯ ಮಟ್ಟಡು ಬೆಳಗುಣಲ್ ಕಂಚಿನ ಪ್ರಯತ್ನ ಬಹುಶಃ ಯಶಗಾರದ ಮುಖಾಂತರ ಒಂದು ಸುವರ್ಣ ಪ್ರತಿಷ್ಠಾನ ಕರ್ನಿರದ ಗುರ್ಕಾರ್ಯರ ಪ್ರಭಾಕರ ಸುವರ್ಣ ದುಬೈ ಗುರ್ಕಾರ್ಮೆ ವಹಿಸ್ತಿದ್ದರ. ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ತಾಪಕೆರಬಕ ಭಾಗವತರ ಪಟ್ಲ ಸತೀಶ್ ಶೆಟ್ಟಿ ಪ್ರಸಂಗ ಬಿಡುಗಡೆ ಮಲ್ತೆರ ಇಸೇಸ ಸಾಧನೆ ಮಲ್ತಿನ ಆಟದ ವೇಷದಕ್ಲಿಗ ತಮ್ಮನದ ಮರ್ಯಾದೆ ಮಲ್ತೆರ. ಶಾಸಕರಾಯನ ವೇದವ್ಯಾಸ ಕಾಮತ್, ಉಮಾನಾಥ ಕೋಟ್ಯಾನ್, ಬಜಪೆ ಸುಂಕದಕಟ್ಟೆ ಶ್ರೀ ಅಂಬಿಕಾ ಅನ್ನಪೂರ್ಣೇಶ್ವರಿ ದೇವಸ್ಥಾನ ಆಡಳಿತ ಮುಕ್ತೇಸರಿರ ನಾರಾಯಣ ಪೂಜಾರಿ ಪಾಲ್ಗೊಂಡರ. ಕೊರಗಜ್ಜ ಭಕ್ತವೃಂದ ಕುಡ್ಲದ ಪದಾಧಿಕಾರಿಗಳು ಸದಸ್ಯರು ಈ ಪಟ್ಟುಡಿತ್ತರ. ಕಾಂತಾರ ಸಿನಿಮಾ ತೋದು ಸಿನಿಮಾ ಟಾಕೀಸ್ ಪಿದೈ ಬರೊಂದಿತ್ತಿನವರಿ ಹೃದಯಾಘಾತ ಅದು ತಿಡ್ತೇರ. ಮಂಡ್ಯದ ನಾಗಮಂಗಲ ವೆಂಕಟೇಶ್ವರ ಸಿನಿಮಾ ಟಾಕೀಸ್ಟ್ ಈ ಸಂಗತಿ ನಡೆತದಂಡ. ಕಾಂತಾರ ಸಿನಿಮಾ ತೋದು ಸಿನಿಮಾ ಟಾಕೀಸ್ ಪಿದೈ ಬರೊಂದಿತ್ತಿನವರಿ ಹೃದಯಾಘಾತ ಅದು ತಿಡ್ತೇರ. ಮಂಡ್ಯದ ನಾಗಮಂಗಲ ವೆಂಕಟೇಶ್ವರ ಸಿನಿಮಾ ಟಾಕೀಸ್ಟ್ ಈ ಸಂಗತಿ ನಡೆತದಂಡ. ನಾಗಮಂಗಲ ತಾಲೂಕು ಸಾರೆಮೇಗಲ ಕೊಪ್ಪದ ರಾಜಶೇಖರ್ ತೀರ್ನಾರಾದಿತ್ತದ ಅರಿಗೆ 45 ವರ್ಷ ಪ್ರಾಯ ಆದಿತ್ತಂಡ. ಆರು ಖುಷಿಟೆ ಕಾಂತಾರ ಸಿನಿಮಾ ತೋದು ಪಿದೈ ಬೈತೆರ. ಥಿಯೇಟರ್ ಇರ್ದು ಪಿದೈ ಬನ್ನಗ ಎದೆಬೇನ ಶುರುವಾದ ಅಡಿಗೆ ಕುಲ್ಲು ನಡಿಗೆ ಜೀವ ಪೋತನೊಂದು ತಿರಿದು ಬೈದಂಡ. ನಾಗಮಂಗಲ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾರ್ದಿರ. ಸಹಕಾರ ಪನ್ಪನವು ನರಮಾನ್ಯ ಧರ್ಮ ಐಕ್ ಅರ್ಥ ದಿಂಜುನಂಚ ಅನುಷ್ಠಾನ ಮಲ್ತಿನಾರ್ ಎನ್ ರಾಜೇಂದ್ರ ಕುಮಾರಂದ್ ಸುಬ್ರಹ್ಮಣ್ಯ ಮಠದ ಶ್ರೀ ವಿದ್ಯಾಪ್ರಸನ್ನ ತೀರ್ಥ ಸ್ವಾಮೀಜಿ ಪಂತ್ಯರ. ಪುತ್ತೂರು ಕೊಂಬೊಟ್ಟು ನಡೆದಿನ ಡಾಕ್ಟರ್ ಎನ್ ರಾಜೇಂದ್ರ ಕುಮಾರನ ಮೆಚ್ಚುಗೆದಲ್ಲಿ ಆರು ಆಶೀರ್ವಚನ ಕೊರಿಯರು. ಕರ್ನಾಟಕ ರಾಜ್ಯ ಸಹಕಾರ ಮಾರಾಟ ಮಹಾಮಂಡಲ ನಿಯಮಿತ ಬೆಂಗಳೂರಿಂದಕ್ಕೆ ರಡ್ಡನ ಸರ್ತಿ ಗುರ್ಕಾರ್ಯರಾಯನ ಸಹಕಾರ ರತ್ನ ಡಾಕ್ಟರ್ ಎನ್ ರಾಜೇಂದ್ರ ಕುಮಾರಿಗೆ ಪುತ್ತೂರು ಕಡಬ ಸುಳ್ಯಬಗ ಬೆಳ್ತಂಗಡಿ ತಾಲೂಕ್ಲೆನ ಮಾತಾ ಸಹಕಾರಿ ಬಂಧುಲೆರ್ದು ಮರ್ಯಾದೆ ಅರ್ಪಣೆ ಮೆಚ್ಚುಗೆದ ಪುತ್ತೂರದ ಕೊಂಬೊಟ್ಟು ಸುಂದರರಾಮ ಶೆಟ್ಟಿ ಸ್ಮಾರಕ ಬಂಟರ್ನ ಭವನೋಡು ನಡೆತಂಡ. ಪುತ್ತೂರು ದರ್ಬೆ ಸರ್ಕಲ್ ನಡೆದ ಲೇಸ ನಡಪನ ಬಂಟರ್ನ ಭವನ ಮುಟ್ಟ ಮೆರವಣಿಗೆ ದುಂಬತ್ತ ನಡೆತಂಡ. ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ದ ನಿರ್ದೇಶಕರು ಶಶಿಕುಮಾರ ರೈಬಲ್ಯೊಟ್ಟು ಎತ್ಕೊಂದು ಸುರುತ ಪಾತೆರ ಪಂಡ್ಯರ. ಸುಬ್ರಹ್ಮಣ್ಯ ಮಠದ ಶ್ರೀ ವಿದ್ಯಾಪ್ರಸನ್ನ ತೀರ್ಥ ಸ್ವಾಮೀಜಿ ಕಾರ್ಯಕ್ರಮ ಉದೀಪನ ಮಲ್ತೆರ. ಸಮಾಜ ಕಲ್ಯಾಣ ಮಂತ್ರಿ ಕೋಟಾ ಶ್ರೀನಿವಾಸ ಪೂಜಾರಿ ಎತ್ತದ ಶಾಸಕರ ಸಂಜೀವ ಮಠಂದೂರು ಗುರ್ಕಾರ್ಮೆಡ್ ರಾಜೇಂದ್ರ ಕುಮಾರಿಗೆ ಮರ್ಯಾದೆ ಅರ್ಪಣೆ ಮಲ್ತೆರ. ಬಾರಿ ಮಲ್ಲಮಾಲೆ ಬೊಳ್ಳಿದ ಕಿರೀಟ ಬೊಳ್ಳಿದ ಗಣಪತಿ ಮೂರ್ತಿ ನೆಂಪುದ ಕಾಣಿಕೆದ ಒಟ್ಟಿಗೆ ತಮ್ಮನದ ಮರ್ಯಾದೆ ಮಲ್ತೆರ. ಡಾಕ್ಟರ್ ಎನ್ ರಾಜೇಂದ್ರ ಕುಮಾರ್ ಪಾತ್ರದ ದಕ್ಷಿಣ ಕನ್ನಡ ಜಿಲ್ಲೆಡ ಸಹಕಾರ ಸಂಘಲು ಪಣವು ಬುಲಿಚಿಲ್ದ ಒಟ್ಟುಗು ಸ್ವಂತ ಕಾರ್ಡ್ ಉಂತುನ ಬದುಕಗು ಮೇದುಕೊರೊಂದುಂಡು ಸಹಕಾರಿ ಸಂಘ ಕಟ್ಟೆರ ಪ್ರತಿಯೂರಿ ಸಹಕಾರಿಲ ಕೈ ಜೋಡ್ಸಾಯ್ ನಡೆದವರ ಸಂಘ ಮಿತ್ತು ಬರೆಯರ ಕಾರಣ ಅಂದು ಪಂಡ್ಯರ. ನಾವು ಏನೇ ಕಾರ್ಯಕ್ರಮ ಮಾಡಿದರೂ ನಾವಿಷ್ಟು ಬೆಳೀಲಿಕ್ಕೆ ಕಾರಣ
ನಾನು ಮಾಧ್ಯಮ ಮಿತ್ರದರು ಅಂತ ಹೇಳಲಿಕ್ಕೆ ಬಯಸ್ತಾ ಇದ್ದೇನೆ. ಯಾಕೆಂತ ಹೇಳಿದರೆ ನಾವು ಏನೇ ಕೆಲಸ ಮಾಡಿದರೂ ಇಷ್ಟು ಸಹಕಾರಿ ಕ್ಷೇತ್ರ ಬೆಳೀಬೇಕಾಗಿದ್ರೆ ಮುಖ್ಯವಾಗಿ ನನಗೆ ಸಹಕಾರ ಕೊಟ್ಟವರು ಮಾಧ್ಯಮ ಕ್ಷೇತ್ರದವರು. ಸುಮಾರು 30 ವರ್ಷದಿಂದ ಅವರು ನನ್ನನ್ನು ಬೆಳೆಸಿದ್ದಾರೆ ಅಂತ ಹೇಳಲಿಕ್ಕೂ ಬಹಳ ಸಂತೋಷ ಆಗ್ತದೆ. ನಾನು ಒಂದು ದೇವರನ್ನು ನಂಬುವುದಿಲ್ಲ, ಎಲ್ಲ ದೇವರನ್ನು ನಂಬಬೇಕಾಗ್ತದೆ. ನಮ್ಮ ಸಂಘಟನೆಯಲ್ಲಿ ಎಲ್ಲ ಜಾತಿ ಧರ್ಮ ಎಲ್ಲದವರು ಇದ್ದಾರೆ. ಆದ್ದರಿಂದ ಅವರೆಲ್ಲರೂ ನಂಬುವಂಥ ದೇವರನ್ನು ನಾನು ನಂಬುವುದರಿಂದ ನಾನು ಎಲ್ರಿಗೂ ಒಳ್ಳೆಯದಾಗಲಿ ಅನ್ನುವಂಥದ್ದನ್ನು. ಶ್ರೀ ವಿದ್ಯಾಪ್ರಸನ್ನ ತೀರ್ಥ ಸ್ವಾಮೀಜಿ ಆಶೀರ್ವಚನ ಕೊಡ್ದು ಸಹಕಾರ ಪಂಪನವು ನರಮಾನ್ಯ ಧರ್ಮ ಐಕ ಅರ್ಥದಿಂಜಿನಂಚ ಅನುಷ್ಠಾನ ಮಲ್ತಿನಾರ ರಾಜೇಂದ್ರ ಕುಮಾರ್ ಅಂದು ಪಂಡೇರ. ಸಹಕಾರ ಎಂಬುದು ಮಾನವ ಧರ್ಮ ಹೋದದು. ಉಪನಿಷತ್ತಿನಿಂದ ಪ್ರಾರಂಭವಾಗಿ ಭಾರತೀಯವಾಗಿರತಕ್ಕಂಥ ಪರಮೋಚ್ಚ ಗ್ರಂಥಗಳೆಲ್ಲ ಸಾರುವುದೇ ಸಹಕಾರದಿಂದ ಬದುಕಬೇಕು ಅಂತ. ಒಬ್ಬ ಮನುಷ್ಯನಿಗೆ ಭಗವಂತ ಏನು ಕೊಡ್ತಾನಲ್ಲ, ಅವನಿಗೆ ಅಗತ್ಯಕ್ಕಿಂತ ಹೆಚ್ಚಾಗಿ ಕೊಟ್ಟರೆ ಅದರ ಅರ್ಥ ಏನು ಅಂತ ಹೇಳಿದರೆ ಇನ್ನೊಬ್ಬರಿಗೋಸ್ಕರನೇ ಕೊಡ್ತಾನೆ ಅಂತ ಅರ್ಥ. ಕೆಲವರು ಯಾರೋ ಕಷ್ಟದಲ್ಲಿದ್ದವರಿಗೆ ಸಹಕಾರ ಮಾಡಲಿಕ್ಕೆ ಹೋದಾಗ ಕೆಲವರು ಆಕ್ಷೇಪ ಮಾಡ್ತಾರೆ. ಯಾಕೆಂದರೆ ಅವನು ಜನ್ಮಾಂತರದ ಪ್ರಾರಬ್ಧ ಕರ್ಮ, ಆದ್ದರಿಂದ ಅವನು ಅನುಭವಿಸಬೇಕು, ಅದನ್ನು ತಪ್ಪಿಸಿಬಿಟ್ರೆ ನಿಮಗೆ ಪಾಪ ಬರುತ್ತೆ ಅಂತ. ಹಾಗಿಲ್ಲ. ಶಾಸ್ತ್ರ ಹೇಳುತ್ತೆ ಏನು ಅಂತ ಹೇಳಿದರೆ, ಒಬ್ಬ ಮನುಷ್ಯನಿಗೆ ಎಷ್ಟು ಬೇಕು ಅಂತ ಹೇಳೋದು ಭಗವಂತನ ಚಿತ್ತ ಇದೆಯೋ ಅಷ್ಟು ಕೊಟ್ಟ ಮೇಲೆ ಇನ್ನೂ ಹೆಚ್ಚು ಕೊಟ್ಟರೆ ಅದು ಇನ್ನೊಬ್ಬರಿಗೆ ಕೊಡಬೇಕು ಅಂತಲೇ ಭಗವಂತ ಕೊಟ್ಟಿರೋದು. ಇಲ್ಲದೇ ಇದ್ದರೆ ಕೊರತೆ ಇರುವವರು ಯಾರೂ ಇರ್ತಿರ್ಲಿಲ್ಲ, ಹೆಚ್ಚಿರುವವರು ಯಾರೂ ಇರ್ತಿರ್ಲಿಲ್ಲ. ಅಗತ್ಯಕ್ಕಿಂತ ಹೆಚ್ಚು ಭಗವಂತ ಎಷ್ಟೋ ಜನಕ್ಕೆ ಕೊಟ್ಟಿದ್ದಾನೆ. ನಗರಸಭೆ ಗುರಿಕಾರ್ಯಕ್ಕೆ ಜೀವಂದರ ಜೈನ್, ಸವಣೂರು ಸೀತಾರಾಮರೇ, ಐಕಳ ಬಾಬಾ ದೇವಿ ಪ್ರಸಾದ ಶೆಟ್ಟಿ, ಸಹಕಾರ ಯೂನಿಯನ್ ಗುರ್ಕಾರ್ಯರ ಪ್ರಸಾದ್ ಕೌಶಲ್ ಶೆಟ್ಟಿ, ಅಭಿನಂದನಾ ಸಮಿತಿ ಸಂಚಾಲಕರ ನಿರಂಜನ ಬಾವಂತ ಭಟ್ಟು, ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಬ್ಯಾಂಕ್ ಒತ್ತು ಗುರ್ಕಾರ್ಯರ ವಿನಯ್ ಕುಮಾರ್ ಸುರಿಂಜೆ, ನಿರ್ದೇಶಕರು ಭಾಸ್ಕರ ಕೋಟ್ಯಾನ್, ವ್ಯವಸ್ಥಾಪಕರು ಗೋಪಾಲಕೃಷ್ಣ ಭಟ್ ಪಾಲ್ಗೊಂಡಿರು. ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನಡು ನಮ್ಮ ಕುಡ್ಲ ಟಿವಿ ಚಾನೆಲ್ ಸಂಸ್ಥೆ ನಡಪಾಯಿನ ದೀಪಾವಳಿ ಗೂಡುದೀಪ ಪಂತಡು ಗೆಂಜಿನಕ್ಲಿಗ್ ಮುಗಿತಲದಲ್ಲಿ ಸಡ್ ಇನಾಮ್ಲೇನ ಶ್ರೀಧಾಮ ಮಾಣಿಲದ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ಇರ್ಬಕ ಬಿನ್ನಿರಿತದ ಪಟ್ಟಣ. ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನ ನಮ್ಮ ಕುಡ್ಲ ಟಿವಿ ಚಾನೆಲ್ ಸಂಸ್ಥೆ ನಡಪಾಯಿನ ದೀಪಾವಳಿ ಗೂಡುದೀಪ ಪಂತಡು ಗೆಂಜಿನಕ್ಲಿಗ್ ಮುಗಿತಲಲ್ಲಿ ಸಡ್ ಇನಾಮ್ಲೇನ ಶ್ರೀಧಾಮ ಮಾಣಿಲದ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿಯರು ಬಿನ್ನಿರ್ಬಕ ಕುದ್ರೋಳಿ ಕ್ಷೇತ್ರಾಡಳಿತ ಕ್ಷೇತ್ರಾಭಿವೃದ್ಧಿ ಸಮಿತಿ ಪದಾಧಿಕಾರಿಗಳು ಸದಸ್ಯರೇತದ ಪಟ್ಟಣ. ಸಂಪ್ರದಾಯದ ಗೂಡುದೀಪ ಪಂತಡು ಕಾವೂರದ ಆದ್ಯ ವಂಜನೆ ನಾಮಕ ರಕ್ಷಿತ್ ಕುಮಾರ್ ಕೋಟೆಕಣಿ ರಡ್ಡನೇ ನಾಮ ಬಂಗಾರದ ಪದಕ ಗೆದ್ದಿಯರ. ಇತ್ಯದ ಮಟ್ಟದ ಆಧುನಿಕ ಗೂಡುದೀಪ ಪಂತಡು ಆಶ್ರಿತ ವಿಠಲ ಭಟ್ ವಂಜನೆ ಇನಾಮು, ಉಮೇಶ್ ಕಾವೂರು ರಡ್ಡನೇ ಇನಾಮು ಬಂಗಾರದ ಪದಕ ಗೆದ್ದಿಯರ. ಪಡಿಯಚ್ಚಿ ಪ್ರತಿಕೃತಿ ಗೂಡುದೀಪ ಪಂತಡು ಬಜ್ಪೆದ ಮಂಗಳೂರು ಆರ್ಟ್ ಪಾಯಿಂಟ್ ವಂಜನೆ ಇನಾಮುವಕ ಕೂಳೂರದ ಯಾದವ್ ಪುಷ್ಪರಾಜ್ ರಡ್ಡನೇ ಇನಾಮು ಬಂಗಾರದ ಪದಕ ಗೆದ್ದದ ಇನಾಮ್ಲಿಂದ ತೊಂಡೆರ. ಮೂಜನೆ ಸ್ಥಾನದ ಇನಾಮ ಅದು ಬುಳ್ಳಿದ್ದ ಪದಕ ಪಟ್ಟಂಡ. ಪಂಥದ ಮೂಜನೆ ಕೆಡ್ಲ ಪ್ರೋತ್ಸಾಹದ ಮುಖ ಇಸೇಸ ಪ್ರೋತ್ಸಾಹದ ಇಂಚನು ದುರ್ದಲ ಮಿಕ್ಕದ ಇನಾಮ್ಲಿನ್ ಪಟ್ಟಂಡ. ನಮ್ಮ ಕುಡ್ಲ ಸಂಸ್ಥೆದ ನಿರ್ದೇಶಕರಾಯನ ಕರ್ಕೇರ ಅಣ್ಣ ಮೆಗ್ಗ್ಯಾಡ್ಲು ಈ ಪೊರ್ತುಡು ಒಟ್ಟುಗಿತ್ತೀರ. ದೀಪಾವಳಿದ ಮೀಪನ ಪರ್ಬದಾನೆ ಕಾಪು ತಾಲೂಕದ ಮುಳ್ಳಕಟ್ಟೆ ಕಾರ್ಯಕ್ರಮಕ್ಕೂ ನಾಗರಾಜ ಭಟ್ ಕೊಪ್ಪಲಂಗಡಿ ವಾಸುದೇವ ದೇವರಿಗೆ ಪೂಜೆ ಮಲ್ತದ ಚಾಲನೆ ಕುರಿಯರ. ಮೆರವಣಿಗೆ ತೋಟೆ ಮಲ್ತೊಂದು ನಲಿಪುನ ಬಕ ಮುಳ್ಳುದ ರಾಸಿಗ ಸೂಕುರ್ಪಿನ ಒಂದು ಮಾತ ಇಂದಿತ ಇಸೆ ಸಾದುಂಡು. ದೀಪಾವಳಿದ ಮೀಪುನ ಪರ್ಬದಾನೆ ಕಾಪು ತಾಲೂಕದ ಮುಳ್ಳಕಟ್ಟೆ ಕಾರ್ಯಕ್ರಮಕ್ಕೂ ನಾಗರಾಜ ಭಟ್ ಕೊಪ್ಪಲಂಗಡಿ ವಾಸುದೇವ ದೇವರಿಗೆ ಪೂಜೆ ಮಲ್ತದ ಕಾರ್ಯಕ್ರಮಕ್ಕೂ ಚಾಲನೆ ಕುರಿಯರ. ಮೆರವಣಿಗೆ ಪಿದ್ದಾಡ್ದ ಕಾಪು ಪೆಂಟದ ಮೂಜನೆ ಮಾರಿಯಮ್ಮ ದೇವಸ್ಥಾನ ಮುಟ್ಟಪೋದು ಅಲ್ಪಡ್ದು ಪಿಜಿರುನ ಸಂಪ್ರದಾಯ ನಡೆದು ಬೈದಂಡ. ತಾಸೆ ವಾದ್ಯ ಡೋಲುದ ಸೊರಕು ವಾಸುದೇವ ದೇವಸ್ಥಾನದ ಸುತ್ತಮುತ್ತ ಜವನೆರು ತೋಟಪತ್ತೊಂದು ನಲಿಪುನ ಮುಲ್ಪದ ಇಸೆ ಸಾದುಂಡು. ಕಾಡಿದ ಪುರ್ತು ಊರುಗು ಬರ್ಪುನ ವಿಘ್ನಮಾತ ಪೋವಡಂದ ನರಕಾಸುರನ ವಧೆ ಪಂಪನ ಉದ್ದೇಶುಡು
ಮುಳ್ಳುದರ ಸಿಗಸು ಕುರಿಯರ ಉದ್ಯಮಿ ಯೋಗೀಶ್ ಭಟ್ ಬಾಲಾಜಿ ಪಾತ್ರದ ನರಕ ಚತುರ್ದಶಿದಾನಿ ವಾಸುದೇವ ಭಜನಾ ಮಂಡಳಿ ಬೊಕ್ಕ ಸೇವಾ ಸಮಿತಿ ಕಾಪು ಕೊಪ್ಪಲಂಗಡಿ ಪಡುಗ್ರಾಮಡು ಈ ಆಚರಣೆ ಮಲ್ತೊಂದು ಬರೊಂದುಲ್ಲೆರ್ ತುಳುನಾಡದ ಸಂಸ್ಕೃತಿ ನಮ್ಮ ಆಚರಣೆ ಅಲಿಪು ನಂಚಿಡು ಉಪ್ಪುನ ಈ ಕಾಲುಡು ಮುಳ್ಳಮಟ್ಟೆ ಕಾರ್ಯಕ್ರಮ ನಡಪಾವಂದು ಬರ್ಪುನವು ಖುಷಿತ ಇಸೆಯ ಆನೆ ದೀಪಾವಳಿನ ಕಷ್ಟ ಕಾಲುಡು ತೋಂದಿತ್ತ ಕೇಕ್ ಕೊಯ್ತು ಮುಗಿನೆಡ್ತು ಬೊಕ್ಕ ಕುರಲ್ ಪಿಚ್ಚಿದ ಪಟಾಕಿ ಬೊಕ್ಕ ಬೇತೆ ಸುತ್ತಲೆಂದೆ ತೊನ್ನ ಕಾಲ ಇತ್ತಂಡು ಹಿರಿಯರ ನಡಪಾವಂದು ಬೇತಿನ ಆಚರಣೆಲೆಂದು ಒಂಬರಿತೊಂದು ಬರುಡು ಕೆಲವು ಕಡೆಟ ಇಂಚಿನ ಆಚರಣೆ ನಡಪುಂಡು ಒಂದು ಮಾತ ಕಡೆಟ ನಡಪಡೊಂದು ಪಂಡಿರ ಕಾಪು ಶಾಸಕರೇ ಲಾಲಾಜಿ ಆರ್ಮೆಂಡನ್ ಸಮಿತಿದ ಒತ್ತುಗುರು ಕಾರ್ಯರು ಅಶೋಕ್ ಆರ್ ಶೆಟ್ಟಿ ರಘುರಾಮ ಶೆಟ್ಟಿ ಕೊಪ್ಪಲಂಗಡಿ ಉದಯ ಆರ್ ಶೆಟ್ಟಿ ಜಯರಾಮ ಆಚಾರ್ಯ ಯೋಗೀಶ್ ರೈ ಉಮೇಶ್ ಕೊಪ್ಪಲಂಗಡಿ ವಾಸುದೇವ ಸೇವಾ ಸಮಿತಿ ಕೊಪ್ಪಲಂಗಡದ ಪದಾಧಿಕಾರಿಗಳು ಪಾಲ್ಗೊಂಡಿರು. ಅಂತಾರಾಷ್ಟ್ರೀಯ ಶ್ರೀಕೃಷ್ಣ ಪ್ರಜ್ಞಾ ಸಂಸ್ಥೆ ಇಸ್ಕಾನ್ ಕುಡ್ಲದ ಕೊಡಿಯಾಲಬೈಲ್ PVS ಕಲಾಕುಂಜದ ಮಂದಿರಡು ಕಾರ್ತಿಕ ದಾಮೋದರ ತಿಂಗೊಲ್ದಲ್ಲಿಕ್ಕುಡು ಕಾರ್ತಿಕ ದೀಪೋತ್ಸವ ನಡೆತೊಂದುಂಡು. ಅಂತಾರಾಷ್ಟ್ರೀಯ ಶ್ರೀಕೃಷ್ಣ ಪ್ರಜ್ಞಾ ಸಂಸ್ಥೆ ಇಸ್ಕಾನ್ ಕುಡ್ಲದ ಕೊಡಿಯಾಲಬೈಲ್ PVS ಕಲಾಕುಂಜದ ಮಂದಿರಡು ಕಾರ್ತಿಕ ದಾಮೋದರ ತಿಂಗೊಲ್ದಲ್ಲಿಕ್ಕುಡು ಕಾರ್ತಿಕ ದೀಪೋತ್ಸವ ನಡೆತೊಂದುಂಡು. ಈ ಬಗೆಟ್ ಇಸ್ಕಾನ್ ಸಂಸ್ಥೆದ ಕುಡ್ಲ ಕೇಂದ್ರದ ಮುಖ್ಯಸ್ಥರು ಗುಣಕರ ರಾಮದಾಸ ಮಾಹಿತಿ ಕೊಟ್ಟು ಕಾರ್ತಿಕ ದಾಮೋದರ ತಿಂಗೊಳ್ಡು ನೇತುಡರು ಬಲ್ಪು ಪತ್ತಾದ ಶ್ರೀಕೃಷ್ಣ ಪರಮಾತ್ಮನ ಆರಾಧನೆ ಮಲ್ಪುವ ಈ ಆರಾಧನೆ ಹಿಡಿದು ಕೃಷ್ಣನ ಮಿತ್ತು ಭಕ್ತಿ ಹೆಚ್ಚುಂಡು ನಮ್ಮ ಜನ್ಮ ಜನ್ಮದ ಪಾಪ ದೂರ ಆಪುಣೊಂದು ಶಾಸ್ತ್ರಲು ತಿರಿಪಾವುಂಡು ಈ ಪರ್ಬನು ಭಾರಿ ಗೌಜಡು ಆಚರಣೆ ಮಲ್ಪರೆ ಇಸ್ಕಾನ್ ಕುಡ್ಲ PVS ಕಲಾಕುಂಜದ ದೇವಸ್ಥಾನದ ಬಯ್ಯ 7 ಗಂಟೆಗೆ ಸಾರ್ವಜನಿಕರಿಗೆ ಅಕ್ಲೆ ನೇತುಡರು ಒಲ್ಪು ಪತ್ತಾಯರೆ ಅವಕಾಶ ಮಲ್ತು ಕೊರ್ಕೊಂಡು ಒಟ್ಟಿಗೆ ಪ್ರವಚನ ಪ್ರಸಾದ ಒಪ್ಪುಂಡು ಒಂಜಿ ತಿಂಗೊಲ್ದ ಈ ಪರ್ಬ ನವೆಂಬರ್ 8 ಅಕ್ಕೇರಿ ಆಪುನಂದು ಗುಣಕರ ರಾಮದಾಸ ಪಂಡಿರು. Our chief guest to inaugurate the event, Kendra Mek. We have one member, so I request all of you to join us. Hare Krishna, Krishna Krishna, Hare Rama, Rama Rama, Hare ಪ್ರತಿಯೊಬ್ಬರಿಗೂ ಸಂಜೆ ಸಾಯಂಕಾಲ 7 ಗಂಟೆಗೆ ಪ್ರತಿಯೊಬ್ಬರಿಗೂ ಈ ಒಂದು ಆರತಿಯಲ್ಲಿ ಪಾಲ್ಗೊಂಡು ಕೃಷ್ಣನಿಗೆ ತುಪ್ಪದ ಆರತಿಯನ್ನು ಸ್ವತಃ ಮಾಡುವ ಅವಕಾಶವನ್ನು ಮಾಡಿಕೊಟ್ಟಿದ್ದೇವೆ. ಹಾಗೂ ಪ್ರವಚನ ಮತ್ತು ವಿಶೇಷವಾದ ಭಗವಂತನ ಪ್ರಸಾದ ವಿತರಣೆ, ಕೀರ್ತನೆಗಳು, ಭಜನೆ ಇತ್ಯಾದಿ ಬಹುತೇಕ ಈ ಭಕ್ತಿ ಮಾರ್ಗದ ಕಾರ್ಯಕ್ರಮಗಳು ಕಾರ್ತಿಕ ಮಹೋತ್ಸವದಲ್ಲಿ ಈ ಇಡೀ ಒಂದು ಮಾಸದಲ್ಲಿ, ಈ ಕಾರ್ತಿಕ ಮಾಸದಲ್ಲಿ ಇದು ನಡೆಯುತ್ತದೆ. ಈಗ ಇದು ನಡೀತಾ ಇರತಕ್ಕಂತಹ ಕಾರ್ತಿಕ ಮಾಸ ಮುಂದೆ ನವೆಂಬರ್ 8 ತನಕ ಈ ಕಾರ್ಯಕ್ರಮಗಳು ನಡೆಯುತ್ತಿದೆ. ನಿಮಗೆಲ್ಲರಿಗೂ ಇಸ್ಕಾನ್ ವತಿಯಿಂದ ಕಾರ್ತಿಕ ಹಬ್ಬದ ಶುಭಾಶಯಗಳು. ಹಾಗೂ ನಮ್ಮ ದೇವಸ್ಥಾನಕ್ಕೆ ಬನ್ನಿ, PVS ಕಲಾಕುಂಜಕ್ಕೆ ಈ ಒಂದು ಕಾರ್ಯಕ್ರಮದಲ್ಲಿ ಪಾಲ್ಗೊಳ್ಳಿ. ಕುದ್ರೋಳಿ ಶ್ರೀ ಗೋಕರ್ಣನಾಥೇಶ್ವರ ದೇವಸ್ಥಾನಡು ನಮ್ಮ ಕುಡ್ಲ ಸಂಸ್ಥೆ ನಡಪಾಯಿನ ಗೂಡುದೀಪ ಪಂತಡು ವಿಠಲ ನಾಯಕ್ ಕಲ್ಲಡ್ ಕಬಕ ಕೂಟದಕ್ಲೆರ್ದು ಗೀತಾ ಸಾಹಿತ್ಯ ಸಂಭ್ರಮ ಕಾರ್ಯಕ್ರಮ ನಡೆತಂಡು ಐತ ಒಂಜಿ ಪೊರ್ಲಿ ಇತ್ತೆ ನಿಕ್ಲಿನ ಕಣ್ಣ ದುಂಬುಗು ರಂಗ
ಐಸಿರದ ಗೂಡು ದೀಪ ರಂಗು ಬಲ್ಬು ಐಸಿರದ ಗೂಡು ದೀಪ ರಂಗು ಬಲ್ಬು ಐಸಿರದ ಗೂಡು ದೀಪ ಗೂಡು ದೀಪ ಗೂಡು ದೀಪ ಅಂಗನೋಡು ಮೆನೆಕೊಂಡು ಗೂಡು ದೀಪ ದೇವರು ಬಾಲ್ಯದಾಯ ಕೊರ್ತಿರೋದು ಮಂಡ ನಿನ್ನ ಬಾಲಲೀಲೆಯನ್ನು ತೋಜ್ಪಾದು ನಿನ್ನ ಅಪ್ಪ ಮಗ ಸಂತೋಷ ಕೊರ್ಲ ದೇಪಂಡ ಬಾಲೆನ ಇಲ್ಲಲ್ಲಿ ಬಿಡುದು ಬೇಲೆಗೆ ಹೋಯಿನಂಚಿನ ಅಪ್ಪೆ ಎಂಚಿನಂಡ್ಲ ಸಿಟಿ ಬಸ್ ಬಡ್ತೊಂದು ಐಟ ನೆಟ್ಟ ಸೇಕೊಂದು ಇಲ್ಲಡೆ ಬೆರ್ಪೆರ್ ದಯಪಂಡ ಎನ್ನ ಬಾಲೆ ಇಲ್ಲಲ್ಲುಂಡು ಅಂಡ್ ಅವೇ ರೀತಿಡು ನೆಕ್ಸ್ಟ್ಗೆ ಅವೇ ಪ್ರಾಯಡು ಅಪ್ಪೆಮ್ಮ ಇಲ್ಲಲ್ಲಿ ಜೆತ್ತಿಪ್ಪುನಗ ಜೋಕುಲ್ ಅವೇ ಸ್ಪೀಡ್ ಬೋಂದಿಜ್ಜೈನಿ ಜೋಕುಲ್ ಅವೇ ಸ್ಪೀಡ್ ಆಶ್ರಮಗಳಿಗೆ ಸೇರಿಸ ಒಂದುಲ್ಲ ದಯಗಿ ಅವಾಗ ಮಾನವೀಯ ಸಂಬಂಧಲು ಪುರ ದಯ ದೂರ ಒಂದುಂಡು ಅದಕ್ಕೋಸ್ಕರ ನನ್ನತ್ತ ಜೋಕ್ಲೆಗೆ ಬಾಲ್ಯದಾಯ ಕೊರತೆರಂದು ಗೊತ್ತಿಪ್ಪೋಡು ಬಾಲಲೀಲೆಯನ್ನು ತೋಜ್ಪಾದ ನಿನ್ನ ಅಪ್ಪ ಅಮ್ಮಗ ಸಂತೋಷ ಕೊರಲ ಜವನಾಟಿಕೆ ದಾಯ ಕೊರನೆ ಅಂದು ಬಂಡ ನಿನ್ನ ಬದುಕನ್ನು ಕಟ್ಟೋಣಲ್ಲ ಜವನಾಟಿಕೆ ನಿನ್ನ ಬದುಕನ್ನು ಕಟ್ಟೋಣಲ್ಲ ಒಂಜಿ ಬೇಲೆಗೆ ಸೇರ್ಲ ಪೊರ್ಲುಡೆ ಸಂಪಾದನೆ ಮಲ್ಪುಲ ಸಂಪಾದನೆ ಮಲ್ತದು ಬೋಡಾಪುಣಂಚಿನ ಒಂಜಿ ಎಡ್ಡ ಇಲ್ಲನ್ನು ಕಟ್ಟು ಇಲ್ಲಿ ಕಟ್ಟದ ನಿನ್ನ ಅಪ್ಪ ಅಮ್ಮನ ಪೊರ್ಲುಡೆ ದೂವಣ್ಲ ಇನ್ನ ಮಲ್ತನ ಸಂಪಾದನೆ ಈ KTM ಬೈಕ್ ಇಡತ್ತು ಒಯ್ಟು ಬೋಡನ್ಲ ಪೋ ಅಂಡ್ ಅಪ್ಪ ಅಮ್ಮನ ಕಣನೀರದ ATM ಈ KTM ತೊಂದ್ರೆ ಬಲ್ಲಿ ಅವನು ಇನ್ನ ತಾಕತ್ತನ್ನು ತೋಜ್ಪಾವಡು ಹಿರಿಯಾಕ್ಲಿಂಚ ಒಂಜಿ ತಾರಾಯಿನವಾಡು ಬೊಂಡನವಾಡಿಂಚ ತಟ್ಟ ತೂತು ಪಣೊಂತೀರಿ ಎಂಚಿನ ಒಂದು ಈತ ನೀರುಂಡು ಈತ ಬಾವೆ ಉಂಡು ಅಂಡ ಇನಿ ಕೆಲವು ಅಗ್ರಿಕಲ್ಚರ್ ಸೈನ್ಸ್ ಮಲ್ತನಕ್ಲೆಗಲ ತಾರಾಯಿ ತೂದು ಬಣ್ಯರ ಪೂಜಿ ಅಕ್ಲ ಗೂಗಲ್ ಡಕ್ಕೆ ಉಣ್ಣೆ ಹಲೋ ಗೂಗಲ್ 70% ಗ್ರೀನ್ ಕಲರ್ 30% ಬ್ರೌನ್ ಕಲರ್ ವಾಟ್ ಅಬೌಟ್ ದಿಸ್ ಕೋಕೋನಟ್ ಇಂದ ಅವು ತಿರ್ಗತ್ ಪಣ್ಪುಂಡು ದಟ್ ಈಸ್ ಬಣ್ಣಂಗಾಯಿ ನಮ್ಮ ಹಿರಿಯಕ್ಲೆಗೆ ಪ್ರಾಕ್ಟಿಕಲ್ ಅದು ಗೊತ್ತಿತ್ತು ದೇವರನ್ನು ಪ್ರೀತಿಡು ನಂಬಲ ಅವಳ ಒಯ್ಟು ನಂಬಲ ಪ್ರಕೃತಿಡು ನಂಬಲ ಇನ್ನು ನಮ್ಮ ಬ್ರಹ್ಮಕಲಶ ಮಲ್ತದ ಏತೇತ ಮಲ್ಲ ದೇವಸ್ಥಾನ ಕಟ್ಟಂಡಲ್ಲ ಮೂಲೋಡು ನಮ್ಮ ದೇವರನ್ನು ತೂಯಿನ ಕಲ್ಲಿಡ್ಲ ಮರಟ್ಲ ಮಾತ್ರ ಅದಕ್ಕೋಸ್ಕರ ಪ್ರಕೃತಿಡು ದೇವರುಳ್ಳೇರಿ ಐಟು ದೇವರನ್ನು ತೂಲ ಪೈಲಟ್ಗೋಸ್ಕರ ಲಡಾಯಿ ಮಲ್ಪಡ್ಚಿ ವಿಮಾನ ಕುಳ್ಳುದಾಯ ನಡೆದು ಬಕ್ಕ ನಂಗೆ ಪುಟ್ಟದನ ಮಾತ್ರ ಗೊತ್ತುಂಡು ಏಪ ಪೋಪ ಅಂದು ಗೊತ್ತಿಚ್ಚಿ ಮೊರನೆ ಅರಸಿಗೆ ಒಂಜಿ ಆಕ್ಸಿಡೆಂಟ್ ಆಂಡ್ 3 ನಿಮಿಷ ಕರಿದುಂಡು ಅಕ್ಕಲು ಪೂರ ಇಲ್ಲು ಸೇರಿದು ಬೇರೆ ಅಂಡ 3 ನಿಮಿಷದ ನಡುಟ್ಟು ಏರ್ಲ ಕನಮನಸ್ಸುಡು ಎನ್ನಂದು ನಂಚಿನ ಒಂಜಿ ಘಟನೆ ನಡತದು ಪೋಂಡು ತಾಯ್ತಾಮಲ್ ಪೆರಾಪುಂಡು ಪುಣ್ಯಕ್ಷೇತ್ರಗಳಿಗೆ ಬತ್ತ ಪೋಯಿನಾಗ್ಲಿ ಕೆಲವು ಪ್ರಕೃತಿ ಎದುರು ನಡಪುಣಂಚಿನ ವಿಧಿ ಲೀಲೆಗೆ ಯಾಕೆ ಬಣ್ಪುಣಂಚಿನ ಪ್ರಶ್ನೆ ಇಜ್ಜಿ ಈ ಭಾವನಾತ್ಮಕ ಸಂಬಂಧ ಐಕ್ಯ ವಾ ಇಲ್ಲಲ್ಲ ಅಪ್ಪ ಎಮ್ಮೆಲ್ಲರ ಜೋಕುಲು ದಯಮಲ್ತದು ಆಜಿ ವರ್ಷ ಮುಟ್ಟ ಅಕ್ಲಿನ ಕಂಪೇರ್ ಮಲ್ಪೆರ ಬೋಡ್ಚಿ ಜೋಕ್ಲಿಗೆ ಒತ್ತಡ ಕೊರಡಿಸಿ ಅಕ್ಲ ಕಲ್ತನ ಯಾವು ಭಾವನೆಡು ಮಲ್ಲ ಅವಡು ಭಾವನಾತ್ಮಕವಾದ ಮಲ್ಲ ಅವಡು ಮಣ್ತಿ ಐಕೆ ಅಪ್ಪ ಎಮ್ಮೆ ಆಯ್ನಕ್ಲು ಜೋಕ್ಲಿನ ಅರಾದು ಬತ್ತದು 10 ನಿಮಿಷ ಪಾತೆರೊಡಿಗೆ ಪ್ರತಿದಿನ ಇನಿ ಸಮಸ್ಯೆ ಆಯ್ನ ಅವು ಏತೋ ಜೋಕುಲು ಬಣ್ಣ ಕೇಣುಜ ಉಂಡ ಭಾವನಾತ್ಮಕ ಸಂಬಂಧನೇ ಡೆವಲಪ್ ಮಲ್ತೀಜ ನಮ್ಮ ಅರಾದು ಬತ್ತದ ಪಿರ ಪಾಠದ ವಿಷಯ ಬಾತಿರ್ನತ್ತ ಅರಾದು ಬತ್ತದು 12 ಮಗ್ಗಿ ಪಣ ಮಗ ದಯಪಣ್ಣದಂಡ ಒಂತೆ ಜೀವನ ಶಿಕ್ಷಣ ನನಗೆ ಗೊತ್ತಾವಡಾಯ್ನೆ ನನ್ನ ಬದುಕುನೆಂಚ ನಮ್ಮ ಜೋಕುಲು ಪುರ್ಲುಡೆ ಐಕೆ 4 F ಕಲ್ಪಾಲೆ ಬಂಡೇರು ಫಾಲೋ ದ ಮಾಸ್ಟರ್ ಹಿರಿಯಾಕ್ಲು ಬಂಡೇನಂತ ಕೇಳಲ್ಲ ಫೇಸ್ ದ ಡೆವಿಲ್ ಕಷ್ಟನ ಎದುರಿಸೋಣ ತಾಕತ್ತಿಜ್ಜ ಅಂದೇನಿ ಸುಸೈಡ್ ಅಯ್ಯಷ್ಟ ಒಂದಿಪ್ಪು ಎಲ್ಲೆಲ್ಲ ಪ್ರಾಯಡು ಸುಸೈಡ್ ಆದ ಕಾರಣನೇ ಮೊಬೈಲ್ ಕೊಡಲಿಲ್ಲ ಅಂತೇಳಿ ಆತ್ಮಹತ್ಯೆ ಕ್ರಿಕೆಟ್ ನೋಡಲಿಲ್ಲ ಅಂತ ಹೇಳಿದ್ದಕ್ಕೆ ಆತ್ಮಹತ್ಯೆ ದಯಪಂಡ ಮೋಕೆಯನ್ನು ಮಾತ್ರ ತೋಯ್ಪಾಯನತ್ತಂದೆ ತಾಳ್ಮೆ ಜೋಕ್ಲಿಗೆ ಕಲ್ಪಾದು ಜನಮ ಅದಕ್ಕೋಸ್ಕರ ಫೇಸ್ ದ ಡೆವಿಲ್ ಕಷ್ಟನ ಎದುರಿಸೋಣಂಚಿನ ತಾಕತ್ತು ಬರಡು ಫೈಟ್ ಟು ದ ಎಂಡ್ ಜೀವನದ ಕಡೆ ಮುಟ್ಟ ಫೈಟ್ ಮಲ್ಪು ಮಗ ಫಿನಿಶ್ ದ ಗೇಮ್ ಬೊಕ್ಕ ನಿನ್ನ ಜೀವನನು ಫಿನಿಶ್ ಮಲ್ಪು ಐಕೆ ಮೂಜಿ ಅಮ್ಮಡ್ದು ಜಾಗ್ರತೆ ಅನ್ತೊಂಡ್ಲಿ ಒಂಜಿ ಮೀಡಿಯಾ ಒಂಜಿ ಮೊಬೈಲ್ ಒಂಜಿ ಮನಿ ಅತ್ತಂದನ ಪ್ರಾಯಡು ತಿರುಗಿ ಎರಬುಡು ಚೈನು ಸಿಂಗರಡು ತೆಂತೊಂದು ಗೂಡು ದೀಪ ಸಿಂಗರಡು ತೆಂತೊಂದು ಗೂಡು ದೀಪ ಸಿಂಗರಡು ತೆಂತೊಂದು ಗೂಡು ದೀಪ ಗೂಡು ದೀಪ ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿನ ನನ್ನೆಲ್ಲ ಈತೆ ಪುರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು